ಪೊತ್ತಾಯಿನ ಕಜಕಡು ದಾದ ಮಾತ ಮಲ್ಪೆರೆ ಆಪುಂಡು ಉಂದು ಕಜಕ್ದ ಕರಿ ಗೊತ್ತಾಂಡೆ. ಕಜಕ್ದ ಕರಿಟ್ ಎಂಚ ನಮ ಉಪಯೋಗ ಮಲ್ಪೊಳಿ, ದಾದ ದಾದ ಮಾತ ಪ್ರಯೋಜನ ಉಂಡು ನಂಕ್ ಪನ್ಪುನಂಚಿನ ವೀಡಿಯೋನು ಇನಿ ನಮ ತುಕ. ಏತ್ ಶೋಕುದ ತಾರಾಯದ ಚಿಪ್ಪಿದ ಇಡ್ಲಿ ರೆಡಿ ಆಂಡ್. ಇತ್ತೆ ಮುಲ್ಪ ನಮಕ್ ಪತ್ತದು ಕೂಳಿ ದೆಕ್ಕೊಡು. ದುಂಬುದಕ್ಲು ಪೂರ ಕೂಲಿ ದೆಕ್ಕೊಂದಿತ್ತಿನ ಮಜಿಟ್ ನೆನಪುಂಡ. ಏರ್ಲ ಪೊಡಿ ಒರ್ಚಿ ಯಾನ್ ಮುಲ್ಪ ಕರಿತ ಫೇಶಿಯಲ್ ಮಲ್ತದ ಒಂತೆ ಪೊರ್ತು ಬುಡೊಂದುಲ್ಲ. ಪೊಡಿ ಒರ್ಚಿ ಏರ್ಲ ಮಗ ನೆಕ್ ಸ್ವೀಟ್ ಪುಟ್ಟೊಂದು ಪನ್ಪುಂಡು ನಮ್ಮ ದಾದನ ಬೇತೆ ಪುದರ್ ಉಂಡು. ಕೇರಳದ ಅಥೆಂಟಿಕ್ ಫುಡ್. ಹಾ ಮಾತೆರೆಗ್ಲ ಸೊಲ್ಮೆಲು, ಮಾತೆರ್ಲ ಸೌಖ್ಯಡು ಹುಷಾರುಡು ಉಳ್ಳಾರಂದು ಎನ್ನೊಂದೆ. ಏಪದ ಲೆಕ್ಕನೆ ಶನಿವಾರ ಬತ್ತುಂಡು. ಮಾತೆರ್ಲ ಕಾತೊಂದಿಪ್ಪುನಂಚಿನ ದಿನ ತುಳು ವ್ಲಾಗ್ಗೆ. ಇನಿ ನಮ್ಮ ವಿಡಿಯೋದ ಕಂಟೆಂಟ್ ದಾದ ಪಂಡ, ಲಾಸ್ಟ್ ಟೈಮ್ದ ವಿಡಿಯೋಡು ನಮ್ಮ ಅರ್ಧಡು ಉಂತದತೆ ಕಜಕ್ ತಾರಾಯ್ದ ಚಿಪ್ಪಿಡು ದಾದ ಪೂರ ಮಲ್ಪರೆ ಆಪುಂಡು ಪಂಡದು. ಸೊ ಐತವೇ ಕಂಟಿನ್ಯೂಯೇಷನ್ ಮಲ್ತೊಂದುಲ್ಲೆ. ಕಳಿ ಸರ್ತಿದ ಶನಿವಾರ ನಮ್ಮ ಕಜಕ್ಕಡು ದಾದ ಪೂರ ಮಲ್ಪರೆ ಆಪುಂಡು ಪನ್ಪುನಂಚಿನ ಒಂಜಿ ಕಾನ್ಸೆಪ್ಟ್ ಬೈದಿತ್ತತೆ. ಐತ ಅರ್ಧ ಭಾಗ ಮಾತ್ರ ಆತಿತ್ತುಂಡತೆ. ಈ ಸರ್ತಿ ಐನು ಫುಲ್ ಮಲ್ಪರೆ ಟ್ರೈ ಮಲ್ಪೆ. ಇನಿ ಫಸ್ಟ್ಗೆ ನಿಕ್ಲೆಗ್ ಯಾನ್ ತೋಜಾ ಒಂದುಲ್ಲೆ ಕಜಕಡು ಮಲ್ತಿನಂಚಿನ ಇಡ್ಲಿ. ಕಜಕಡು ಎಂಚ ಇಡ್ಲಿ ಮಲ್ಪೆರಿಂದು ತುಕ. ಕಣ್ಣಿತ್ತಿನಂಚಿನ ಕಣ್ಣಿತ್ತಿನಂಚಿನ ಕಡಿಲ ಆಪುಂಡು. ಅಂಚ ಇತ್ತ ಒಂಜಿ ಕಡಿನೆ ಅಂದೆತ್ತೊಂದು ಇಡ್ಲಿ ತಟ್ಟೆದ ದೀದ್ ನೆಕ್ ಬಂದ ಮೈತದು ತೋಜಾಪ. ಇಂದು ಇಡ್ಲಿ ನಮ್ಮ ಎಂಚ ಆಪುಂಡು ತುಕ. ಒಂಜಿನೇ ಐಟಮ್ ಉಂದು, ಐದು ಬುಕ್ಕ ದಾದಪುರ ಐಟಮ್ ಆಪುಂಡು ಬುಕ್ಕ ತುಕ. ನಮ್ಮ 4 ಇಂಚ ಮೈತದತ ಇಡ್ಲಿ. ಇತ್ತೆ ಒಂಜಿ ನೆಟ್ಟೆ ಇಂಚ ಕಜಕ್ ದೀಪೆ. ಕಜಕ್ ದೀದ್ ಐಕ್ ನಮ ಇಂಚ ಸೋಕುಡು ನೆನ್ ಬಂದ ಮೈಪುಗ. ಇಂದು ಪಂಡ ಲಾಸ್ಟ್ ದ ಬಂದ ಯಾನು ಕಜಕ್ಕದ ಇಡ್ಲಿ ಮಲ್ತು ತೋಜಾಯರಂದೆ ದೀವೊಂದೆ. ಅಂಚ ಈ ತೈಟೆಂದು ಫುಲ್ ಆಪುಂಡು ತುಲೆ. ಇತ್ತ ಕಜಕ್ಕದ ಇಡ್ಲಿ ಬಾರಿ ಪಾಪ್ಯುಲರ್. ನಮ್ಮ ಎಂಚ ಬಾರೆ ತೇರತ ಇಡ್ಲಿ ಮಲ್ಪತುಲೆ ಅಂಚನೆ ಕಜಕ್ಕದ ಇಡ್ಲಿಲ ಬಾರಿ ಪಾಪ್ಯುಲರ್. ಇಂದು ಬೇಯ್ತದಾಯಿ ಬುಕ್ಕ ಬೇಯ್ಪುಂಡ ಇಜ್ಜ ದಾದಂದು ತುಕ ನೆನೀತ ಮುಚ್ಚೋಡು. ಇಡ್ಲಿ ತುಲೆ ಪೊರ್ಲು ಹಬೆ ಆಡೊಂದುಂಡು. ಅಂಚನೆ ಕಜಕ್ಕದ ಇಡ್ಲಿದ ಟೆಕ್ಸ್ಚರ್ ತುಕ ನಮ್ಮಂದೆ ಬಾರಿ ಪೊರ್ಲು ಆತುಂಡು, ಬಾರಿ ಪೊರ್ಲು ಆತುಂಡತ. ಫಸ್ಟಿಗಿತ್ತ ಈ ಇಡ್ಲಿನ ಈ ಕಲಡ್ ಪತ್ತತ್ತು ಮೆಲ್ಲ ನಮ್ಮ ಇದಾಯ್ದಿಕ್ಕ ನಂಗೆ ಇದು ಎಂಚ ಆತುಂಡು ಪನ್ಪುನ ಇಂಪಾರ್ಟೆಂಟ್. ಮತ್ತು ಕಜಕ್ಕದ ಇಡ್ಲಿ ನಂಗೆ ದೆಕ್ಕೆರ್ಲ ಮಾತ ಸುಲಭ ಅಂದು ಇಂಚ ಕಜಕ್ಕಡ್ ಇಡ್ಲಿ ಮಲ್ತುಂಡ. ಇಡ್ಲಿ ನಮ್ಮ ಲಕ್ಕಾರ ಉಂಡತೆ ಫುಲ್ ಅರಪೊಡು. ಸೊ ಅರತಿ ಬೊಕ್ಕ ಐನ ಮೆಲ್ಲ ಸೈಡ್ ಇಂಚ ಓಪನ್ ಮಲ್ತದು ಬೊಕ್ಕ ಇಂದ ತುಕ್ಕ ನಡು ಮಾತ ಬೇಯ್ತದುಂಡ ಎಂಚ ಆತುಂಡು ಟೇಸ್ಟ್ ದಾಲ ನಂಗೆ ಚೇಂಜ್ ಆಪುಂಡ ಇಡ್ಲಿಡುಂದು ಅವೇ. ಇಂದು ತೂಲೆ ಇತ್ತೆ ಯಾನ್ ಸ್ಪೂನ್ ಉಂದೇನು ಇಂಚ ಸೈಡ್ ಫುಲ್ ಬುಡ್ಪದೆ. ಒಂಜಿ ತಟ್ಟೆಗೆ ಪಾಡ್ದು ತುಕ್ಕ. ಏತ್ ಶೋಕುದ ತಾರಾಯದ ಚಿಪ್ಪಿದ ಇಡ್ಲಿ ರೆಡಿ ಆಂಡ್. ನಾನು ಚಾಕುಡ್ಲ ಕಟ್ ಮಲ್ಪೊಳಿ, ನಂಗೆ ಚೂರಿಡ್ಲ ಕಟ್ ಮಲ್ಪೊಳಿ, ಚಮಚಡ್ಲ ಕಟ್ ಮಲ್ಪೊಳಿ. ಬೇಯ್ತುಂಡತ ಇಂದೆ ಶೋಕ್ ಬೇಯ್ತದುಂಡತ. ಕಾಲಡು నేను ಮಾತ ಉಪಯೋಗ ಮಲ್ತೊಂದು ಇತ್ತಿನವೇ. ಅಂಡ ನಮ್ಮ ಇತ್ತೆ ಮದತ್ತದ ನಮ್ಮ ಇನ್ನು ಪಿರೋರ ಉಪಯೋಗ ಮಲ್ಪೆರೆ ಆಪುಂಡ, ನಂಗೆ ಸಾಧ್ಯ ಆಪುಂಡ ಪನ್ಪುನ ವಿಷಯ ಇಪ್ಪುಣ. ಇತ್ತೆ ಐಟ್ ದಾದ ಪೂರ ನಂಗೆ ಒಂಜಿ ಐಟಮ್ ಮಲ್ಪೆರೆ ಆಪುಂಡು, ಅವು ನಂಗೆ ಉಪಯೋಗ ಮಲ್ಪೆರೆ ಸಾಧ್ಯ ಉಂಡ ಆಯ್ತು ಅತ. ಅಂಚ ಒಂಜಿ ತೂಕ ನಮ್ಮ ಆಪುಂಡ ಪಂಡದು. ಇಡು ಪೊತ್ತಾಯಿನ ಕಜಕಡು ದಾದ ಮಾತ ಮಲ್ಪೆರೆ ಆಪುಂಡು ಉಂದು ಕಜಕ್ದ ಕರಿ ಗೊತ್ತಾಂಡೆ. ಕಜಕ್ದ ಕರಿಟ್ ಎಂಚ ನಮ್ಮ ಉಪಯೋಗ ಮಲ್ಪೊಳಿ, ದಾದ ದಾದ ಮಾತ ಪ್ರಯೋಜನ ಉಂಡು ನಂಗೆ ಪನ್ಪುನಂಚಿನ ವೀಡಿಯೋನು ಇನಿ ನಮ್ಮ ತುಕ. ಯಾನ್ ಇತ್ತೆ ಮೂಲು ಮೂಜಿ ಚಿಪ್ಪಿದೆ ತೊಂದೆ. ಅಂದು ಇತ್ತೆ ತೋಜಾಯರ ಮಾತ್ರ ಅಂದೆ ಯಾನ್ ಯೂಸ್ ಮಲ್ಪುಜಿನಿ ಅತ್ತ ಒವ್ವೆ ಐಟಮ್. ದಾಯ ಪಂಡ ಉಂದಿತ್ತೆ ಪಿದಾಯಿ ದಕ್ಕನ ಚಿಪ್ಪಿ ಉಲ ಹಿಡ್ದು ಚಿಪ್ಪಿ ಇಜ್ಜಿ ಅನಟ. ಇಂದು ಇತ್ತೆ ನಮ್ಮ ಪೊತ್ತಾವಡು ಪೊತ್ತಾದೊಂದು ಕರಿ ಕಟ್ಟೋಡು. ಫುಲ್ ಭಸ್ಮ ಆಯರ ಬಲ್ಲಿ ಪಂಡ ಬೊಣ್ಣೆ ಆಯರ ಬಲ್ಲಿ ಪೊಯ್ ದೆಟ್ಟಿನಿ ತೂಪಾಡ್ದೇರು ಪೆತ್ತಳೆಗ್ ಮಾತ ಉಮಿಳ್ ಬರಿಯರ ಬಲ್ಲಿ ಪಂಡದು. ಅಂಚ ಎಂಕ ಬಾರಿ ಸುಲಭ ಅಂಡಿ ಜನ ಯಾನ್ ಎಂಚಂದೇನು ಕರೆಂಚಾವಣ ಅಂದ್ ಆಲೋಚನೆ ಮಲ್ತೊಂದು ಇತ್ತೆ. ಜೇದ ಚೆಪ್ಪು ಪಾಡ್ದು ತೂ ಪಾಡ್ದೇರು. ಇತ್ತೆ ಯಾನ್ ನೆಕ್ ಈ ಮೂಜಿ ಚಿಪ್ಪಿನಿಂಚ ಪಾಡುವೆ ಬರಿಟ್ಟು. ಮೂಜಿ ಚಿಪ್ಪಿನ ಮೂಜಿ ಚಿಪ್ಪಿ ಪಾಡ್ದೆ ಅವು ಪೊತ್ತರೆ ಶುರು ಆವಡು. ಎಂಕ್ಲೆಡ ಮಾತ ಗೊತ್ತಿತ್ತನವೇ ವಿಷಯ. ಎಂಕ್ಲೆನ ಕಿದೆಟಿತ್ತಿನ ಮೂಜಿ ಕೈಕಂಜಿ ಕಡಿಮೆ ಅಂಡ್. ಇತ್ತೆ ಮುಜೆ ಜನ ಇಪ್ಪುನಿ ಮುಲ್ಪ. ಮಸ್ತ್ ಬೇಜಾರಾಪುಂಡು ಇಂಚಿ ಬನ್ನಗ. ಅಕುಲೆ ಕಣ್ಣುಗು ತೋಜಿ ಲೆಕ್ಕ ಆಪುಂಡು. ಆಂಡ ಬೇತೆ ಉಪಾಯ ಇಜ್ಜಿ. ದಾಯೆ ಪಂಡ ನಾನು ಒಂಜಿ ಮೂಜಿ ತಿಂಗಳು ಮುಕ್ಲು ಕಂಜಿ ಪಾಡ್ಯರ್ಲ ಆಪೆರ್. ಅಪಗ ಪಿರ ರಡ್ಡ್ ಜನ ಆಪೆರ್. ಐನ್ ಪೆತ್ತಲು ಪಿರ ಆಪ ನಂಕ್. ಅಂಚಾದ್ ಬೇಜಾರು ಆಂಡಲ ಮಲ್ತಿನ ಬೇಲೆ ಸರಿ ಪನ್ಪುನಂಚಿನ ಒಂಜಿ ವಿಚಾರ ಉಂಡು ಎಂಕ್. ಇಂಚನೆ ಪುಗೆ ಪಾಡ್ದು ಪಾಡ್ದು ಮುಲ್ಪ ಐತ ತೂ ಪೊತ್ತರೆ ಶುರುವಾಂಡ್ ಕಜಕ್ಕದ. ಅವೆನ ಒಂಚೂರು ಪೊರ್ತು ತೂವೊಂದಿಪ್ಪೊಡಿ ಜನ ಪೂರ ಬೊಣ್ಣಿ ಆತು ಪೋಪುಂಡು. ಒಂಜಿ ಗಮ್ಮತ್ ಪಂಡ ಎಂಕ್ ಈ ಕಜಕ್ಕನ್ ಅಲ್ಪ ಕರಿ ಕಟ್ಟಾಯರ್ನ ಜಾವ ಅಂಚೆ ನಿತ್ಯ ಕೊನತು ಮುಲ್ಪ ಗ್ಯಾಸ್ ಹಿಡಿದು ಕರಿ ಕಟ್ಟಾವೊಂದುಲ್ಲೆ. ನಿಕ್ಲೆಗ್ ತೋಜ್ಪಾಯರ ಮಾತ್ರ. ಅವು ದಾದ ಪಂಡ ಒಂಜಿ ಅರ್ಧ ಪೊತ್ತುಂಡು, ಅರ್ಧ ಪೊತ್ತು ಜತ ಅಪಗ ಅವು ಒಂಜಿ ಸೈಡ್ ಫುಲ್ ಬೊಣ್ಣಿ ಆತು ಪೋಪುಂಡು. ಇತ್ತೆ ನೆಟ್ ಇಂಚ ಮಲ್ತದ ತುಕ ಇಂಚ ರಿಸಲ್ಟ್ ತಿಕ್ಕೊಂಡು ಒಂದು ಇಂದು ಇಂಚ ಪೊತ್ತುನಾಗ ನೆಕ್ ನೀರು ಮೈಪೊಡುಗೆ. ಈ ಕಳನ್ನು ನೀರಿಗೆ ಬತ್ತುಂಡಂಡು. ಮುಲ್ಪ ಇತ್ತೆ ನಮಕ್ ಈತ್ ಕಜಕದ ಕರಿ ತಿಕ್ಕುದುಂಡು. ಬಾರಿ ಬಂಗಂಡು ಮಾರೆ ಕಜಕದ ಕರಿ ಮಲ್ಪುನ ಸುಲಭತ್ತು. ಇತ್ತೆ ಮುಲ್ಪ ನಮಕ್ ಕಜಕದ ಪೀಸ್ ಕಜಕದ ಕರಿ ಇದ್ದಿಲು ಒಂದು ಪನ್ಪೆರ್ ಕನ್ನಡಡ್ ಚಾರ್ಕೋಲ್ ಪನ್ಪೆರ್. ಇಂದು ತಯಾರಾತುಂಡು ತುಲೆ ಕೆಲವು ಬೇತೆ ಬೇತೆ ನಮೂನೆ ಎಂದೇನು ನಂಕ್ ಇಂಚ ಕಟ್ ಮಲ್ತುದು ದಿಯೊನೊಲಿ. ನೆಟ್ಟಿತ್ತೆ ಒಂಜಿ ಪೀಸ್ನ್ ಒಂಜಿ ಇಂಚಿನ ಪೇಪರ್ಲ ಒವ್ಲಾವು ಟಿಶ್ಯೂ ಪೇಪರ್ಲಾವು ಅತ್ತಂಡ ಈ ಟೈಪ್ ನಂಗೆ ಪೇಪರ್ ಬ್ಯಾಗ್ ಮಾತ ಬರ್ಪುಂಡು ಅತ್ತೆ. ಇಂಚಿನ ಐಟ್ ಪತ್ತೊಂದು ಇಂಚ ಕಟ್ಟುದು ನಮ್ಮ ಫ್ರಿಜ್ದ ಡೋರ್ ದಿಂಡ ಫ್ರಿಜ್ದ ಬ್ಯಾಡ್ ಸ್ಮೆಲ್ ಪೋಪುಂಡು. ಅಂಚನೆ ಬಾತ್ರೂಮ್ ದಿಂಡ ಬಾತ್ರೂಮ್ದ ಟಾಯ್ಲೆಟ್ದ ಮಾತ ಬ್ಯಾಡ್ ಸ್ಮೆಲ್ ಪೋಪುಂಡು. ಇಂಚ ಕಟ್ಟುದು ಫ್ರಿಜ್ದ ಡೋರುಡು ಉಂದು ರ್ಯಾಕ್ ಇಪ್ಪುಂಡತೆ ಐತ ಉಲಾಯಿ ದಿಂಡ ಅಂಡು. ಒಂಜಿ ಲೋಟೆಡ್ ನೀರು ಪಾಡ್ದು ಐಟ್ ಇತ್ತೆ ಗುಲಾಬಿದ ಪುಷ್ಪ ಇಂಚನೆ ಒವ್ವಾಂಡ ಪೂ ಮಾತ ಇತ್ತುಂಡ ಐನ ದಿಯೋಳಿ ನೀರುಡು ಈ ಚಾರ್ಕೋಲ್ ಪಾಡ್ತಾವಿನ ದಿಂಡವು ಸುಮಾರು ದಿನ ಮುಟ ಬಾಡುಜ್ಜಿ. ಇತ್ತೆ ಯಾನ್ ಈ ಚಾರ್ಕೋಲ್ ಪೀಸ್ನ ಕಜಕದ ಈ ಕರಿನ ಇಂಚ ಎಲ್ಲಿ ಎಲ್ಲೆ ಪೀಸ್ ಮಲ್ಪುವೆ ಇಂಚ ಪೀಸ್ ಪೀಸ್ ಮಲ್ತದು ಎಲ್ಲಿ ಎಲ್ಲೆ ಪೀಸ್ ಮಲ್ತದು ಇಂಚ ಮಿಕ್ಸಿ ಜಾರ್ಡ್ ಪಾಡ್ತು ಇಂದೆನ್ ನೈಸ್ ಆತ್ ನಮ ಪೊಡಿ ಮಲ್ಪೊಡು. ಇತ್ತೆ ಯಾನ್ ಈ ಒಂಜಿ ಚಾರ್ಕೋಲ್ದ ಪೀಸ್ನ ಫ್ರಿಜ್ಡ್ ದೀಪೆ ಫ್ರಿಜ್ದ ಡೋರ್ ಇಂಚ ದೀದ್ ಬುಡ್ಪೆ. ಮುಲ್ಪ ಇತ್ತೆ ಎಂಕ್ ಈತ್ ಚಾರ್ಕೋಲ್ದ ಪೌಡರ್ ತಿಕ್ಕುದುಂಡು. ಇಂದೆನ್ ದಾದ ಪೂರ ಮಲ್ಪೆರೆ ಆಪುಂಡು ಉಂದು ತುಕ. ಕರಿಕ್ ನಮ ತೆಲಿಪೊಡ್ಚಿ ಅವೆ ಕಜಕದ ಕರಿಕ್ ನಮ ಅವೇನ ಒಂತ ನೈಸ್ ಆತ್ ಉಂದು ಮಲ್ಪೊಡು. ಐಟ್ ಒಂಜಿ ಪೀಸ್ ಪೂರ ಇತ್ತುಂಡ ಮೋನೆಡ್ ಮಾತ ಗೆರೆ ಪೂರು ಐಕ್ ನಮ ಒಂತ ರೋಸ್ ವಾಟರ್ ಪಾಡ್ದು ಮೋನೆನ್ ಪೊರ್ಲು ಸ್ಕ್ರಬ್ ಮಲ್ಪೊಳಿ. ಇತ್ತೆದ ಉಂದು ಕೆಲವು ಮಲ್ಪೆರತ ಗೊತ್ತಿಪ್ಪು ಕೆಲವರೆಗ್ ಮಾತ ಕಪ್ಪುದ ಕರಿ ಪಾಡ್ದು ಮೋರೆಗ್ ಮಾತ ಫೇಶಿಯಲ್ ಮಲ್ಪೆರ್. ಸೇಮ್ ಪ್ರೊಸೀಜರ್ ನಮ ಇಲ್ಲ ಅಲ್ಲ ಮಲ್ಪೊಲಿ. ಇಲ್ಲಲೆ ಕಜಕ್ ಕಜಕನ್ ಕರಿ ಕಟ್ಟಾದ್ ಐನ್ ಪೊಡಿ ಮಲ್ತದು ಐನ್ ದಾಳಿ ಪೊಡು ನಮ ದಾಳಿ ತಾನಾಗ ನಂಕ್ ನೈಸ್ ಪೊಡಿ ತಿಕ್ಕೊಂಡು ಆ ನೈಸ್ ಪೊಡಿಕ್ ನಮ ರೋಸ್ ವಾಟರ್ ಒಂತೆ ಮಿಕ್ಸ್ ಮಲ್ತದು ಮೋನೆಗ್ ಪೊರ್ಲು ಮಸಾಜ್ ಮಲ್ಪೊಲಿ. ನಿಕ್ಲೆ ದಾದ ಎನ್ನ ಮೋನೆ ತೋಜಾವಡಿತ ಮಸಾಜ್ ಮಲ್ತದು ಲಾಸ್ಟ್ಗೆ ತೋಜಾವೆ. ಅಂಚನೆ ಈ ಕಜಕ್ಕದ ಪೊಡಿನ ಹೇರ್ ಆಯಿಲ್ಗ್ಲ ನಮ ಪಾಡೊನೊಲಿ. ನಮ ಐತ ಒಂಜಿ ಹೇರ್ ಆಯಿಲ್ ಮಲ್ತದಿಪ್ಪ ಅತನ ಖಾಲಿ ತಾರ ಇದೆ ಎಣ್ಣೆ ಇಪ್ಪುಂಡು ಐಕ್ ಪಾಡ್ದು ಅಂಚನೆ ದೀದ್ ಬುಡುಂಡಾಂಡ್ ಅವೇನೆ ತರೆಕ್ ಪಾಡುನ ತಾರ ನಂಕ್ ಡ್ಯಾಂಡ್ರಫ್ ಆವಡ್ ತರೆಟ್ ಕೆಲವು ಸತಿ ಒಂಥರ ಗುಳ್ಳೆ ಗುಳ್ಳೆ ಬರ್ಪುಂಡು ತುಲೆ ಆ ಗುಳ್ಳೆ ಗುಳ್ಳೆ ಆವಡ್ ತುರಿಕೆ ಡ್ಯಾಂಡ್ರಫ್ ಇಂಚನೆಕ್ ಪೂರ ಮಸ್ತ್ ಎಡ್ಡೆ ಮೆಡಿಸಿನ್ ಅವು. ಅವು ಎಣ್ಣೆಗ್ ಏತ್ ಪಾಡೊಡು ಪಂದ್ ಕ್ವಾಂಟಿಟಿ ಪಂಡ ಒಂಜಿ ಕಾಲು ಸ್ಪೂನ್ ಪಂಡ ಒಂಜಿ ಒಂಜಿ ಚಿಟಿಕೆ ರಡ್ಡ್ ಚಿಟಿಕೆ ದಾತ್ ಪಾಡುಂಡ ಯಾರು ನಮ್ಮ ತರೆಕ್ ಏತ್ ಎಣ್ಣೆ ಬೋಡು ಐಕ್ ರಡ್ಡ್ ಚಿಟಿಕೆ ನಮ ಅಂದೇನು ಪಾಡ್ತ್ ತರೆಕ್ ಪಾಡೊನೊಡು. ಈ ಪೌಡರ್ಡ್ ನಮ ಕೂಲಿ ದೆಕ್ಕಂಡುಂಡತೆ ನಮ್ಮ ಕೂಲಿ ಮಾತ ಪಳ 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 ಅಂದ್ ಹೊಳೆಪುಂಡು. ಒಂಜಿ ಬ್ರಷ್ ಪತ್ತುದು ಆ ಬ್ರಷ್ ಇಂಚ ಕಂತ ಆವೊಡು ಅತ್ತಂಡ ನಮ್ಮ ಕೈಟ್ಲಾವು ಇಂಚ ಪತ್ತುದು ಕೂಲಿ ದೆಕ್ಕೊಡು. ದುಂಬುದಕ್ಲು ಪೂರ ಕೂಲಿ ದೆಕ್ಕೊಂದಿತ್ತಿನ ಮಜಿಟ್ ನೆನಪುಂಡ. ಎಲ್ಲೆತ್ನಾಗ ಎಂಕ್ಲೆ ಇಲ್ಲಡೆಗ್ ಕಾಲ್ಗೇಟ್ ಪೌಡರ್ ಬೈದಿತ್ತುಂಡು. ಆ ಕಾಲ್ಗೇಟ್ ಪೌಡರ್ನ ನಮ್ಮ ಕೈಟ್ ಇಂಚ ಪಾಡೊಂದು ಐಕ್ ಬ್ರಷ್ ಮುಟ್ಟಾದ ಐಟ್ ಕೂಲಿ ದೆಕ್ಕುನ. ಐಕ್ ದುಂಬುದಾಕ್ಲು ಮಾತ ಇದ್ದಿಲುಡು ತಾರಾಯ್ದ ಚೆಪ್ಪುನು ಇದ್ದಿಲು ಮಲ್ತದ ಐಟ್ ಕೂಲಿ ದೆಕ್ಕೊಂದು ಇತ್ತೆರಿಗೆ. ಈ ಒಂಜಿ ಸೀನ್ ಯಾನ್ ತೂತುಜಿ, ಏರಾಂಡ ತೂತುನಕ್ಲು ಇತ್ತನೆಂಗೆ ಕಾಮೆಂಟ್ ಮಲ್ಪ್ಲೆ ಅವ ಇದ್ದಿಲುಡು ಕೂಲಿ ದೆಕ್ಕುಣಂಚಿನ ಸೀನ್. ಇತ್ತೆ ಇಂದುವೇನೆ ನಮ್ಮ ಬ್ರಷ್ ನೆಕ್ ಮುಟ್ಟಾದ ಕೂಲಿ ದೆಕ್ಕುಣ ಮಂಜಲ್ ಕೂಲಿ ಮಾತ ಬೊಳ್ತಾಪುಂಡೆಗೆ. ಅಂಚನೈತ ನಮ್ಮ ಇಲ್ಲಲ್ ಟೆರೆಸ್ ಗಾರ್ಡನ್ ಮಲ್ಪುನ ಇಪ್ಪೇರು, ಪಾಟುಡು ದೈ ಮಲ್ತದು ಐಟ್ ಪೂ ಮಲ್ಪುನ ಇಪ್ಪೇರು. ಮುಕ್ಲು ಮಾತ ಆ ಪಾಟ್ಗ್ ಈ ಚಾರ್ಕೋಲ್ದ ಪೌಡರ್ನ ಒಂಜಿ 15 ದಿನ ಕರ ಆಡೊಂದು ಇತ್ತುಂಡ ಅವು ಒಂಜಿ ಆರ್ಗ್ಯಾನಿಕ್ ಫರ್ಟಿಲೈಸರ್ ಲೆಕ್ಕ ಬೇಲೆ ಮಲ್ಪುಂಡು. ಅಂಚ ನಮ್ಮ ಚಾ ಒಂದು ಕಜಾಕ ಮಾತ ಇತ್ತುಂಡ ಅವೇನು ಒಂಜಿ ಸೈಡ್ ಪಾಡ್ತು ಪೊತ್ತಾದು ಐನೊಂಜಿ ಕಾಂಪೋಸ್ಟ್ ಗೊಬ್ಬರ ಮಲ್ಪೆಲ್ಲ ನಮ್ಮ ಯೂಸ್ ಮಲ್ಪೊಳಿ. ತುಳಸಿ ದೈ ಎಡ್ಡೆ ಬರೋಡು ಇತ್ತುಂಡ ಐಕ್ ಮಾತ ನಮ್ಮ ಈ ಚಾರ್ಕೋಲ್ ಪೌಡರ್ ವಾರಾಗ 15 ದಿನ ಕೊರ ಮಾತ 1 ಸ್ಪೂನು 2 ಸ್ಪೂನ್ ಪೂರ ಐತ ಸುತ್ತ ವೀರ್ಕಂಡ ಮಣ್ಣು ಬಾರಿ ಒಂಜಿ ಎಡ್ಡೆ ಫಲವತ್ತತೆ ಬರ್ಪುಂಡು. ಚಾರ್ಕೋಲ್ದ ಪೊಡಿನ ನಮ್ಮ ಪಾತ್ರ ದೆಕ್ಕೆರೆ, ದೇವೆರ್ನ ದೀಪ ದೆಕ್ಕೆರೆ, ಎಣ್ಣೆದ ಪಸೆ ಮಾತ ಪೋವಡು ಐದು ಬುಕ್ಕಂದೇನು ಪಾಡ್ತು ನಮ್ಮ ಶೋಕ್ ಮಲ್ತು ದೆಕ್ಕಂಡ ಫಳ ಫಳ ಅಂದು ಹೊಳೆಪುಂಡು. ನಮ್ಮ ಸ್ಟೀಲ್ದ ಪಾತ್ರ ತಿಪ್ಪು, ದೇವೆರ್ನ ಪಾತ್ರ ತಿಪ್ಪು, ಎಣ್ಣೆದ ಪಸೆ ಇಜ್ಜಂದನಂಚಿನ ಪಾತ್ರನ ಮಾತ ದೆಕ್ಕೆರೆ ಮಸ್ತಿ ಎಡ್ಡೆ. ಇತ್ತೆ ನಮಕ್ ಕೂಳಿ ದೆಕ್ಕೆರೆ ಮತ್ತೆ ಈ ಚಾರ್ಕೋಲ್ದ ಪೌಡರ್ ನಮ್ಮ ದಾಳಿಸದು ದೆತ್ತದು ಹಿಡ್ದು ಐಕ್ ಒಂತೆ ಉಪ್ಪು ಬೊಕ್ಕ ಒಂತೆ ಲವಂಗದ ಪೊಡಿ ಮಾತ ಪಾಡ್ತು ಐಟೆ ನಮ್ಮ ಬ್ರಷ್ ಮಲ್ಪೊಲಿ. ಯಾನಿತ್ತೆ ದೆತ್ತದು ಹಿಡ್ದು ನೆಕ್ಕಿತೆ ಉಪ್ಪುಲ ಲವಂಗದ ಪೊಡಿಲ ಪಾಡ್ತಿ ಒಂಜಿ ಡಬ್ಬಿಡು ಪಾಡ್ತು ದೀಪೆ. ದಾದ ಗೊತ್ತುಂಡೆ ಅಮೆರಿಕಾಡು ಮಾತ ಇತ್ತೆ ಟೂತ್ ಪೇಸ್ಟ್ ಪಾಡ್ದು ಬ್ರಷ್ ಮಲ್ಪೊಡ್ಚಿ ಪನ್ಪೆರಿಗೆ ಡಾಕ್ಟರ್ ನಕ್ಲು. ಐಟ್ ಆತ್ ಕೆಮಿಕಲ್ ಉಂಡು, ಅವು ಬಾರಿ ಸುಲಭಡ್ ನಮ್ಮ ದೇಹಗ್ ಸೇರುಂಡು ಒಂದು. ಅಂಚಾದ್ ಇತ್ತೆ ನಮಕ್ಕೊಂಜಿ ಈ ಉಪಾಯ ಗೊತ್ತಾಂಡತೆ ಮಾತೆಲ್ಲ ಟ್ರೈ ಮಲ್ತದು ತೂಲೆ ದುಮ್ಮುದಕ್ಲು ಮಲ್ತಂದಿತ್ತಿನ ಕರಿಟ್ಟು ಕೂಲಿ ದೆಕ್ಕುಣಂಚಿನ ಬೊಕ್ಕ ಈ ಕೆಲವು ಕುಕ್ಕುದ ಇರೆಟ್, ಬೀಜದ ಬಂದದ ಇರೆಟ್, ಅಂಚನೆ ಬೊಕ್ಕ ಇಂಚಿನ ಈ ಬೇವುದ ಕಡ್ಡಿ, ಕಹಿ ಬೇವುದ ಕಡ್ಡಿಡು ಕೂಲಿ ದೆಕ್ಕುಣ, ಚೆಪ್ಪುದಜ್ಜಿಡು ಕೂಲಿ ದೆಕ್ಕುಣ ಇಂಚಿನ ಸಂಪ್ರದಾಯ ನಮ್ಮ ಪಿರ ಕೊನರೊಡಾವ ಅಂದ್ ದಾದ ಅಂದು ಗೊತ್ತಿಜ್ಜಿ ಮಾರ. ಇತ್ತದ ಆಹಾರ ಸರಿಜ್ಜಿಗೆ, ಎಣ್ಣೆ ಸರಿಜ್ಜಿಗೆ, ಅವು ಸರಿಜ್ಜಿಗೆ, ಎಂದು ಸರಿಜ್ಜಿಗೆ, ನನ್ನ ಕಡೆಗೆ ನಿಕ್ಲು ಯೂಸ್ ಮಲ್ಪನ ಕಜಕಲ ಸರಿಜ್ಜಿ ಪಡ್ಪೆ ಅಂದು ಪೊಡಿಗೆ ಒಂದುಂಡಿ ಅಂಕ. ಏರ್ಲ ಪೊಡಿ ಒರ್ಚಿ ಯಾರು ಮುಲ್ಪ ಕರಿತ ಫೇಶಿಯಲ್ ಮಲ್ತದೆ ಒಂತೆ ಪೊರ್ತು ಬುಡೊಂದಿಲ್ಲ ಪೊಡಿ ಒರ್ಚಿ ಏರ್ಲ ದಾಲ ಪಾಡ್ದುಜಿ ಖಾಲಿ ನೀರು ಪಾಡ್ದು ಒಂತೆ ಸ್ಕ್ರಬ್ ಮಲ್ತದು ಬುಡ್ತಾಯ. ತಿಂಡಿದ ನೆಟ್ಟಿ ಯಾರೊಂಜಿ ಇಡ್ಲಿ ಮಲ್ತು ತೋಜಾಯ, ನಾನೊಂಜಿ ಪುಟ್ಟು ಮಲ್ಪೆರ ಆಪುಂಡ ಅಂದು ತುಕ್ಕ ನಮ್ಮ ಕಚಕಡು ಎಂಕ್ಲ ಇಲ್ಲಲ್ಲ ಪುಟ್ಟು ಮಲ್ಪುಜ, ಬಟ್ ಈ ವಿಡಿಯೋಗೋಸ್ಕರ ಏನೊಂಜಿ ಪುಟ್ಟು ಮಲ್ತದ್ದು ತೂಪೆ. ಮತ್ತೆ ಎಲ್ಲಿಯಪ್ಪನಾಗೊಂಡತೆ ಈ ಒಂಜಿ ಗುಡ್ಡೆತ್ತ ನೀರು ಜಾತದು ಐಕೊಂಜಿ ಎಲ್ಲೆ ಕಣಿ ಮಲ್ತದ ಇಪ್ಪೇರು ಪೋಯರೆ ಅವು ಐದು ಬುಕ್ಕ ಮಲ್ಲ ತೋಡುಗು ಪೋತು ಸೇರೋಣ. ಅಂಚೆ ಇಲ್ಲದೆ ಎದುರು ಒಂಜಿ ಎಡ್ಡೆ ಪರಿಪ್ಪಿ ನೀರು ಇಪ್ಪುಂಡು ತೋಡುದ ಅಲ್ಪ ನಮ್ಮ ಒಂಜಿ ಕಡೆಟ್ ಒಂತೆ ಬೊಣ್ಣಿ ಅಲ್ಲ ಐಟ್ ಕರಿ ಮಾತ ಇಪ್ಪುಂಡು, ಬೊಣ್ಣಿಯ ಕರಿ ಮಾತ ಮಿಕ್ಸ್ ಆತ್ ಇಪ್ಪುಂಡು. ಐದು ಬುಕ್ಕ ಒಂಜಿ ಚೆಪ್ಪುದ ಜಿಲ ದಿದಿಪ್ಪು ಅವೇ ನೀರಿಡು ನಮ್ಮ ಈ ಕರಿ ಪತ್ತುನ ಪಾತ್ರ ದಿಪ್ಪು, ನಮ್ಮ ಒಣಸ್ ಮಲ್ತನ ಬಟ್ಟಲ ತಿಪ್ಪು ಇಂದುವೇನು ಮಾತ ಈ ಬೊಣ್ಯಗ್ ಆ ಚೆಪ್ಪುದಜಿನ ಮುರ್ಕಾದು ಐನು ಪಳ ಪಳ ಅಂದ ನಮ್ಮ ಶೈನಿಂಗ್ ಮಲ್ತ ಕೊಣ ಒಂದು ಇಜ್ಜಾಂಡ ಅಪಗ ವಿಮ್ ಇತ್ತುಂಡ ನಂಕ್ ಸಬಿನ ಇತ್ತುಂಡ ದಾದ ಇತ್ತುಂಡು ಅತೆ ಎಂಕ್ ಸರಿ ನೆನಪುಂಡು ಎಲ್ಲಿಯಾರಿ ನಮ್ಮ ಅಂಚ ದೆಕ್ಕುಂಡು ಐದು ಅದು ಕಣಿಟ್ಟು ಎಲ್ಲೆ ಕಣಿಪುಂಡತೆ ಐಟ್ ಮೀನುಲು ಇಪ್ಪು ಎಲ್ಲಿ ಎಲ್ಲಿ ಐನ್ ಮಾತ ಬಟ್ಟಾಲ್ಡ್ ಪತ್ತದು ಐತ ಪೊರ್ಲು ತೂದು ಇಲ್ಲಡೆ ಏದು ಪೊರ್ತಾಂಡ ಪರಿಯರ್ ನೇಜಿ ನಮ್ಮಟ ಲೆಕ್ಕದ ಬಟ್ಟಾಲ್ ಇಪ್ಪುಂಡು ಇಲ್ಲೊಲ್ಲು ಕಾಪುಂಡು ಮಲ್ಲಕ್ಲು ಮುಕ್ಲ ಬಟ್ಟಲೆ ಏಪ ಬರ್ಪುಂಡು ಏಪ ಬರ್ಪುಂಡು ಅಂದ್ ನಂಕ 100 ಏಜ್ ನಂಕ ಮುಲ್ಪ ಗೊಬ್ಬುವೆ ಜೋಕ್ಲೆಗ್. ಅಂಚ ಮಾತ ಕೆಲವು ನೆನಪುಲು ಮಾತ ಬರ್ಪುಂಡು ಈ ಹಿಂದೆನು ಪೂರ ಮಲ್ಪೆರ ಪೋನಾಗ ನಿಕ್ಲೆಗ್ಲ ಇಂಚಿನ ನೆನಪಿತ್ತಿನ ಶೇರ್ ಮಲ್ಪಲೆ ಅವ. ನಮ್ಮ ಕೈ ಕಂಜುಲು ಮಾತ ತುಲೆ ಮುಲ್ಪ ತಿರ್ಗೊಂದುಲ ಮಳೆ ಬತ್ತಾಳಿ ಎನ್ನಾಡೆಗ್ ಅದನ್ನ ತಿನಿಯರ ಕೊರ್ಪೆ ಅಂದೇನೊಂದು ವಾರ್ಜಕ್ಕ ಎನ್ನ ವಾರ್ಜಕ್ಕ ಇತ್ತ ನಮ್ಮಟ ಮೂಜೆ ಜನ ಒರಿನಕ್ಲು ಒಂಜಿ ಕುಟ್ಟೆಲ ಬುಕ್ಕ ಮೂಜಿ ರಡ್ಡು ದಾದ ಪನ್ಪುನೇಕ್ ಮೇಪುಣ ಗೌಜಿ ತುಲೆ ಮಲ್ ಬಿಯ ನಮ್ಮಲ ಮಳ್ಳ ಒಂಜೆ ಮೊಕ್ಲೆನ ರಡ್ಡು ಜನ ತಮ್ಮನ ಕೊರ್ನ ಎಂಕ್ಲೆ ಇಲ್ಲಡೆ ಫಸ್ಟ್ ಬತ್ನ ಕೈ ಕಂಜಿಡು ಒರಿನಾಳು ಪಂಡ ಮಳು ಮಾತ್ರ ಅಕ್ಲು 4 ಜನಲ ಒಟ್ಟಿಗೆ ಬೈದನ 4 ಜನ ಇತ್ತೇರು ಐಟ್ ಸುರೂಟು ಒರ್ತಿನ ಕೊರುಂಡು ಐದು ಬುಕ್ ಐತಾರೆ 2 ಜನ ಒಟ್ಟಿಗೆ ಕೊರುಂಡು ಇತ್ತೆ ಊರಿನ ಮಳು ಮಾತ್ರ ಎನ್ನೊಟ್ಟುಗು. ಮತ್ತು ಒಂಜಿ ಮೇಪುಣ ತೂಪುಣವೇ ಒಂಜಿ ಪೊರ್ಲು, ಆ ಮೇಪುಣ ಶಬ್ದನೇ ಒಂಜಿ ಪೊರ್ಲು. ಎಂಕ್ ವರ್ಧನನ ಮಸ್ತ್ ಎಣ್ಣುಂಡು ಮಾತ್ರ ಆಯನಂಚಿನ ಬೋರಿ ಮಾತ್ರ ಏಪಗ್ಲ ತಿಕ್ಕಂದು ಬಿಯಲ ಆ ಮಟ್ಟಿಗೆ ಬರಾಯೆ ಆತನ ಇಷ್ಟ ಆಗ ಬಿಯಗ ಆತನ ಇಷ್ಟ ಇಜ್ಜಿ ಮಠ ಬಯ್ಯದ ಪೊರ್ತು ಎಂಕ್ ಬೇಲೆದಾಯಗ ಒಂಜಿ ಚಾದಿಯರ ಉಂಡು ಅಂಚ ಪೋವೊಂದುಲ್ಲ ಇತ್ತೆ ಚಾದಿಯರೆ. ಈ ಪುಚ್ಚದ ಒಂಜಿ ಅವಸ್ಥೆ ತುಲೆ ಒಂದು ಚಳಿ ಕಾಯ್ಪುಣ ಪೆಟ್ಟುದುಲೆ ಅವರ ಚಳಿ ಕಾಯ್ಪುಣ ಪೆಟ್ಟುದುಲೆ ಈ ಪುಚ್ಚೆ. ಓ ದೇವರೇ. ಚಾಯದ ನೀರು ಕೊದಿತ್ತುಂಡು ಐಕೊಂತೆ ಪೇರ್ಲ ಮೈಪೆ ಚಾ ರೆಡಿ ಆಂಡ್. ಇತ್ತೆ ಕಜಕ್ಕಡ್ ಪುಟ್ಟು ಮಲ್ಪುನ ಎಂಚ ಅಂದ್ ಮಾತ ಮಿಕ್ಸ್ ಪೂರ ಮಲ್ತದು ಮುಲ್ಪ ಕುಕ್ಕರ್ ಹಿಡಿದಿತ್ತೆ. ನಮ್ಮ ಅಡಿಟ್ ದಾಲ ಬೇಳೆ ಮಾತ ಬೇಯೊಂದಿಪ್ಪುನಾಗ ಇಂಚ ದಿಯೋಳಿ. ನೆಟ್ ಸ್ಟೀಮ್ ಪಾಸ್ ಆವೊಂದಿತ್ತುಂಡ ಅವು ಬೇಯ್ತುಂಡು ಲೆಕ್ಕಾಗೆ. ನಮ್ಮ ತುಕ್ಕ ಬೇಯ್ತುಂಡ ಅದು ಆದಾಂಡು. ಬೆಚ್ಚ ಜಿಂದೆ ಕೈಟ್ಟೆ ಮುಟ್ರಾಪುಂಡು. ಕಜಕ್ಕದ ಪುಟ್ಟು ಒಂಜಿ ತಟ್ಟೆಗೆ ಪಾಡ್ಗ. ಸಕ್ಸಸ್ ಫೇಲ್ ಗೊತ್ತಿಜ್ಜಿ, ದೇವರ ದಯಟ್ಟು ಸಕ್ಸಸ್ ಆತಿಪ್ಪಡು ಸ್ವಾಮಿ ದೇವರ. Success, great success. Puttu in coconut shell ಮಾತೆರ್ಲ ತುಲೆ ಮುಲ್ಪ ಎತ್ತು ಸುಲಾಡು 5 ಮಿನಿಟ್ಸ್ ಯಾರುಂಡು ಎಂದು ಬೆಯ್ಯರೆ. ತುಲೆ ಲೇಯರ್ ಲೇಯರ್ ಆಯಿನಂಚಿನ ಪುಟ್ಟು ರೆಡಿ. ವಾಹ್, ಸೂಪರ್ ಆತುಂಡತ. ಏ ಉಂಡು ಅರಿ ನೆಟ್ಟು ನೀರು ಉಂಡು ಅಂತೂದು ನಂಗೆ ಪೀರ ದಿಯೋಳಿ ಅಂಚನೆ. ನೀರುಂಡು ತುಲೆ. ಮತ್ತೆ ಸೆಕೆಂಡ್ ರೌಂಡ್ದ ಪುಟ್ಟು ರೆಡಿ ಒಂದುಂಡು. ಮುಚ್ಚಿಲದೆತ್ತದು ಉಂಡಾಂಡು. ಫಸ್ಟ್ದ ಪುಟ್ಟುಂಡು ಅವೇ ತಟ್ಟೆಡು ರಡ್ಡನೆ ಪುಟ್ಟುಲ ಪಾಡುವ ಯಾನು. ಮೂಜಿನೆ ಪುಟ್ಟಿ ಯಾನು ಸ್ವೀಟ್ ಮಲ್ಪಡುಂದುಳ್ಳೆ. ಮುಲ್ಪ ಬೆಲ್ಲ ಪರ್ಂದುಂಡು ಬುಕ ಅರಿತ ಪೊಡಿ. ಇತ್ತೆ ಮುಲ್ಪ ಯಾನು ಅವು ಸ್ವೀಟ್ ಪುಟ್ಟು ಉಂಡತೆ ಪರ್ಂದದ ಐತಂದು ದೀಡ್ದೆ ಮೆಲ್ಲ ದೆಪ್ಪುಗ. ಪೊಡಿಯಾನ ಜಂಡೆಯಾರು ಮಾರೆ ದೇವರೇ. ಆಯ್ಸ ಅಬ್ಬಾ, ಎಂಚ ಉಂಡುತ್ತಲೆ ಲೇಯರ್ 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 ಅತ್ತದ. ಸೂಪರ್ ಉಂಡತ. ನೆನೆ ಆ್ಯಕ್ಚುಲಿ ಉಂಡತ. ನೆನೆ ನಮ್ಮ ಇಂಚ ಅಡ್ಡ ಕಟ್ ಮಲ್ಪೆರ ಬಲ್ಲಿ, ಇಂಚ ಸ್ಪೂನ್ ಇಂಚ ದೆಪ್ಪೋಡು. ಅಡ್ಡ ಕಟ್ ಮಲ್ತುಂಡ ಇಡಿಕ್ಕ ಪೊಡಿ ಪೊಡಿ ಆಪುಂಡು. ಆನಿತ್ತೆ ಸ್ಪೂನುಡು ಇಂಚ ಅವಲ ಪೊಡಿ ಏಂಡ. ಐಶ ಬಾರಿ ಶೋಕುಂಡು ಮಾರಶ. ತುಲೆ ನೆಂಟು ದಾದ ಪೂರ ಉಂಡು. ಪರ್ಂದು ಬೆಲ್ಲ ತಾರಾಯಿ ಬುಕ ಅರಿತ್ತ ಪೊಡಿ ತಿನ್ಕನ ಬೆಚ್ಚ ಬೆಚ್ಚ ಉಂಡು. ನಾಲಾಗೆ ಪೊತ್ತುದು ಪೋಂಡ ಐದು ವಾ ಒಂಜಿ ಐಟಮ್ ದಲ ಎಂಕ್ ಟೇಸ್ಟ್ ತಿಕ್ಕಂದು ಬಾಯಿಡ್ ನೀರು ಬತ್ತುಂಡು ಮಾತ್ರ ಎಂಕ್. ಹಾ, ಸೂಪರ್, ಸತ್ಯಲ ಸೂಪರ್ ಅವ. ನೇಂದ್ರ ಬಾಳೆ ಪಾಡೋಡು ಅಂತ ಅಕ್ಲು ತೋಜಪೆರ್. ಕೇರಳ ಪೂರ ನೇಂದ್ರ ಬಾಳೆ ಜಾಸ್ತಿ ಅದ. ಏನ್ ಕದಳಿ ಬಾಳೆ ಪಾಡ್ನ ವೆರಿ ನೈಸ್ ಅವೆ, ವೆರಿ ನೈಸ್. then try ಮಲ್ಪಲೆ ಅವ ಮಾತೆರ್ಲ. ಕುಕ್ಕರ್ಡ್ ಕಜಕಡ್ ಪಾಡ್ದ ಬುಕ್ಕ ಕಜಕನ ಒಯ್ ದಕ್ಕುಲೆ ಅದ ದೆಕ್ಕುಣ ಬೇಲೆಜಿ ನಂಕ್. ಇಡ್ಲಿ ಮಲ್ತುಂಡ ಅಂಚ ದೆಕ್ಕುಣ ಬೇಲೆಜಿ ಒಯ್ ದಕ್ಕುಂಡ ನಾನು ಕಜಕನು. ಸೂಪರ್. ನನೊಂಜಿ ಪೀಸ್ ತಿನೋಡು ಎಂಕ್. ಅಂಚ ನಡುರ್ತೆ ದೆಪ್ಪುಗ. ಉಂದು ಯಾನೆ ಟೇಸ್ಟ್ ತೂದು ಅಕ್ಲೆ ಪೂರ ತಿಕ್ಕುಜ ಅಂದಿತ್ತೆ. ನೆತ್ತ ಟೆಕ್ಸ್ಚರ್ ತುಲೆ, ಮೂಜಿ ಲೇಯರ್ ಉಂಡು. ತಾರಾಯಿ, ಬಾರೆದ ಪರ್ಂದು, ಅರಿ ಅರಿತ ಪೊಡಿ. ಊರುಡು ಪೂರ ಬೆಲ್ಲ ತಾರಾಯಿ ಬಜ್ಜಿಲ್ ಪರ್ಂದು ಬೊಕ ಐಕೊಂತ ನೆಯ್ಯಿ ಏಲಕ್ಕಿ ಇಂಜಿ ಬಾರಿ ಶೋಕದ ಕಾಂಬಿನೇಷನ್ ಅತ. ಎಂಕ್ ಎಲ್ಲೆ ಅನಿ ತಿಂಚಿಲ್ಲ ಬೆಲ್ಲ ತಾರಾಯಿ ಪಂಡ ಬಾರಿ ಇಷ್ಟ. ಆಂಡ ಅವು ಮಹಾ ಪಿತ್ತ ಗೊತ್ತುಂಡ. ನಮ್ಮ ಇರೆಡ್ಡೆ ಮಲ್ಪ ನಾಗರ ಪಂಚಮಿಗ್ ಮಾತ ಮಂಜಲ್ದ ಇರೆಟ್ ಪೂರ ಮಲ್ಪದ ಐನ್ ಎಣ್ಣುನ ಮಲ್ತುನಾಗ ನಮ ಏತ್ಲ ತಿನೋಡು ಈ ಸತಿ ಏಪ ವರ್ಷ ಗೊರತ ಮಲ್ಪುಂಡು ಸಮ ತಿನೋಡು. ಒಂಜಿ ತಿಂದುದಾನಗನೇ ಬಂಜಿ ದಾದ ದಾದ ಆಯೆರೆ ಸುರು ಆಪುಂಡು, ಗುಡು ಗುಡು ಆಯೆರೆ ಅತ. ಐದುಕ್ಕು ಇಡೀ ದಿನ ಮುಗಾಲೆ ಅರಪ್ಪಡುಂದು ಒಂತೆ ಪಾತೆರ್ನ ಯಾನ್. ಅಂಚ ಇನಿತ ವೀಡಿಯೋ ನಿಕ್ಲೆ ಮಾತ ಇಷ್ಟ ಆದಿಪ್ಪುಂದು ಎಣ್ಣುವೆ. ಮಾತೆರ್ಲ ಒಂಜಿ ಟ್ರೈ ಮಲ್ಪಲೆ ಅವ. ಎಂಕಂತೂ ಬಾರಿ ಖುಷಿ ಆತುಂಡು. ಅಶ್ವಿನಿ ಬ್ಲಾಗ್ಸ್ ಚಾನೆಲ್ ಕನ್ನಡ ಬರ್ಪುಂಡು, ಅಕ್ಲೆಗ್ ಮಾತ ಕಷ್ಟ ಆಪುಂಡು ಅತ ಎಂದೇನೆ ತುಳು ತೂಯೆರೆ. ಬೊಕ ಮಿಕ್ಸ್ ಅಪ್ ಪಂಡ ಒಂಥರ ರಗಳೆ ರಗಳೆ ಆಪುಂಡುಂದು. ಯಾನ್ ಇತ್ತೆ ನೆಕ್ಕ್ ಎನ್ನ ದುಂಬುದ ಚಾನೆಲ್ ಅರ್ಧಡ್ ಉಂತದಿತ್ತೇನೆ ಹಸ್ಬೆಂಡ್ ಹುಷಾರಿಜ್ಜಂದೆ ಆಯ್ ಬೊಕ. ಅಂಚ ಐಟ್ ಇತ್ತೆ ಪಾಡೊಂದುಲ್ಲೆ. ಸೊ ನಿಕ್ಲು ಮಾತ ಈ ಚಾನೆಲ್ನ್ ತುಳುಕ್ಕೋಸ್ಕರ ತೂಪರಂದು ಎಣ್ಣೊಂದು ಇನಿತ ವೀಡಿಯೋನ್ ಕೈದು ಮಲ್ತೊಂದುಲ್ಲೆ. ಅಂಚ ನಿಕ್ಲು ಮಾತ ಎಂಕ್ ನೇನ್ ಲೈಕ್ ಮಲ್ಪಲೆ, ಮಸ್ತ್ ಶೇರ್ ಮಲ್ಪಲೆ, ಫಸ್ಟ್ ಟೈಮ್ ತೂಪುನಕ್ಲು ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಐದು ಬುಕ್ಕ ನಿಕ್ಲು ಮಾತ ಎಂಕ್ ಒಟ್ಟಿಗೆ ಸೇರ್ದ್ ಒಂಜಿ ಎಡ್ಡೆ ಆಶೀರ್ವಾದ ಮಲ್ಪಲೆ. ಪಕ್ಕ ನಮ್ಮ ಈ ತುಳು ಬ್ಲಾಗ್ ರಬಕ್ಕ ರಾಕೆಟ್ ದಾಯಕ ನೀವು ಇತ್ತು ಪೋವಡೊಂದು. ಅಂಚ ಬುಕ್ಕ ಇಂಚಿನ ಎಂಕ್ ಬಾರಿ ಖುಷಿ ಆತನ ಬಣ್ಣಂದು ಸಕ್ಸಸ್ ಆನ್. ಅಂಚ ಎಂತ ಸ್ಟೈಲೇ ಬೇತೆ ಪಾತೆರು ನಾವು ಮಾತ. ಸೊ ಬುಕದಾಲೇಜಿ ವಿಶೇಷ ಮಾತೆರ್ಲ ಎಡ್ಡೆ ಡಿಪ್ಲೆ, ಆರೋಗ್ಯ ಡಿಪ್ಲೆ, ಖುಷಿ ಡಿಪ್ಲೆ, ಲೈಫ್ನು ಎಂಜಾಯ್ ಮಲ್ಪ್ಲೆ. ಅಂಚನೆ ಎನ್ನ ವಿಡಿಯೋ ಎಲ್ಲ ತೂದು ಮಾತ ಎಂಜಾಯ್ ಮಲ್ಪ್ಲೆ. ಜೈ ಶ್ರೀರಾಮ್. ನೆ ತಿನ್ಕ. ಸತ್ಯವ ಸುಳ್ಳತ್ತವೆ, ಇನ್ನು ನಿಜವಾತದ ಎಡ್ಡೆ ಉಂಡು. ಮುಲ್ಪ ತೂಲೈತೆ, ನಮ್ಮ ಮಗೆ ಒಂಜಿ ಟ್ರೈ ಮಲ್ತೊಂದುಲ್ಲೆ. ಈಗ ಪುಟ್ಟು ಬಂಡ ದಾದಂದೆ ಗೊತ್ತುಜ್ಜಿ, ಫಸ್ಟ್ ಟೈಮ್ ಆಯೆಲ್ಲ ಟ್ರೈ ಮಲ್ಪುನು. ಮಗ, ನೆಕ್ ಸ್ವೀಟ್ ಪುಟ್ಟು ಒಂದು ಪನ್ಪುನು ನಮ್ಮ ದಾದನ ಬೇತೆ ಬುದಾರು ಉಂಡು, ಕೇರಳದ ಅಥೆಂಟಿಕ್ ಫುಡ್. ಹಾ, ಎಡೋಣ. ದೇವಸ್ಥಾನದ ಪ್ರಸಾದ.